ಎಂಕ್ಲೆ ಇಲ್ಲಡಿನಿ ಕ್ಲೀನಿಂಗ್ ಕೆಲಸ ಆವೊಂದುಂಡು ಪಂಡ ಮರಕ್ಲೆನ ಉಂದು ಶೆಡ್ ಉಂಡತೆ ಎಂಕ್ಲ ಅವು ಶೀಟ್ ಪಾರ್ದ್ ಮಂತಿದ್ದೀನಿ. ಐಕ್ ಫುಲ್ ಬೆಜಕ್ರ ಪೂರ ಬೂರ್ನ ಐಕ್ ಮೇರು ಇನಿ ರಜೆ ಅಂಚ ಕಾಣೆನೆ ಪುತೀರ್ ಮರತ ಗೆಲ್ಲು ಕಟ್ಪರೆ. ಲವ್ you ಇಜ್ಜ ಆ ಲವ್ you ಬಲಿಯಾರೆ ತಿಂಡಿ ತಿಂದ. ಹ್ಞೂ ಬಲ ಬಲ ತಿನ್ ದೋಸೆ ತಿನ್ ಕಮ್ ಆವು ಬಲ ಬಲ. ಮೆಲ್ಲ ಆಂಡತೆ ಅವೇ ಒಂದು ಒಂಜಿ ಮರ ಅಣ್ಣ ಅಂಡ. ಹಾಂ ಹಾಂ ಆಂಡ ಅವು ಕಟ್ತಂಡ ಅವೇ ಮರನೇ ಕಟ್ತದೋಡ ಇರ್ತು. Hi friends, welcome back to my channel. ಮರ ಕಡ್ಪುನು ಮರ ಬಣ್ಣೈತ ಗೆಲ್ಲು ಅವು ಶೀಟಿಗೆ ಬೂರ್ಣ ಬೆಜಕ್ರ ಬೊಕ್ಕ ಮರಿಯಲ್ಲ ಪೋಡಿಗೆಲ್ಲ ಗೆಲ್ಲು ಬೂರ್ಣ ಟಪ ಟಪ ಸೌಂಡ್ ಆನಗ ಮಲ್ಲ ಗೆಲ್ಲು ಬೂರ್ಣ ಅವು ಶೀಟ್ದ ಧರ್ಮಗ್ ಬೊಕ ಶೀಟ್ ಪೋಬೇಕು ಒಲೆ ಕನಕ್ ಪೂರ ಚಂಡಿ ಆಪುಂಡು. ಐಕ್ ಕ್ಲೀನಿಂಗ್ ಮನ್ಪುನು ನೆಂಚ ಶೀಟ್ ಉನ್ನದು ಈ ಶೀಟದ ಮಿತ್ತ ಬರೋ ಒಂದಿಪ್ಪುಂಡು ಬೆಜಕ್ರ ಪೂರ. ಒಂದು ಬಂಗುಡೆ ಬುತ್ತೆ ಬುತ್ತಯಾವ ತೆತ್ತಿದ ಬುತ್ತಯಾವು ತೆತ್ತಿದ ಬುತ್ತಯ ತೆತ್ತಿದ ಕೆಲವೊಂಜೆ ಟುಪ್ಪಾತಿ. ಕಾಂಡೆದರ್ನ ಮೀನು ಬೇಗನೆ ಬರ್ಪುಂಡು, ಒರ್ಮ ಗಂಟೆ ಒರ್ಮರೆತ್ತುಡೆ ಬರ್ಪುಂಡು. ಅಂಚ ಕಾಂಡೆದರ್ನ ಮೀನು ದೆತ್ತೊಂದುಲ್ಲ ಬಂಗುಡೆ ಬುತ್ತಾಯಿ ಬೊಕ ಸ್ವಾಡಿ ಇತ್ತಂಡ ಸ್ವಾಡಿ ಫ್ರೆಶ್ಗೆ ಓಡದಾಗೆ. ಆಂಡ ಸ್ವಾಡಿ ಎಂಕ್ ಇಷ್ಟ ಫ್ರೈ ಮಂತುಂಡ ಇಲ್ಲಡೆ ಏರ್ಲ ತಿನ್ಪುಜೆರ್ ಐಕೋಸ್ಕರ ದೆತ್ತೊಂಡಿಜಿ. ನೂರೆ ಬಂಗುಡೆ ಇಲ್ಲೇ ಸೈಜ್ದ ಎಡ್ಡೆಂಡ ಎಡ್ಡೆ ಜಗುದಿಜಿ ಫ್ರೆಶ್ ಉಂಡು ಪಂಡೆರ್. ಆಂಡ ನೂರೆ ಬಂಗುಡೆ ಒಂಜಿ ರುಚಿ ಕಮ್ಮಿ. ಪನಿ ಪನಿ ಬರ್ಸ ಬರೊಂದುಂಡು. ಪೊಪ್ಪ ಮರಡ್ದ್ ಜಪ್ಪಂದೆ ಮಗಿ ಬರ್ಪುಜಿ ಅತ ಕೊಡೆ ಪತ್ತೊಂದಾಂಡಲ ಉಂತೊಡಿತ್ತೆ. ಮೀನಿಗೆ ಮಸಾಲ ಪಾಡ್ದ್ ದೀಯೆ ಫ್ರೈ ಮನ್ಪರೆ. ಅಂಚನೆ ದಾಲ್ ಸಾರ್ಲ ಆಂಡ್. ಕುಂಟು ಒರ ಪಾಡಿಯೆ ಒಂದ್ ದೊಂಬು ಬತ್ತುಂಡು ಚುಟಿ ದೊಂಬು ಯಾನ್ ವೇಟ್ ಮಂತೊಂದಿತ್ತೆ ಸರಿ ದೊಂಬು ಬರಡ್ ಪಂದ್. ಲಾಯ್ಕ್ ದೊಂಬು ಬತ್ತನ ತಂದು ಪಾಡಿಯೆ ಪಾಡ್ನ ಚು ಈ ಸೈಡ್ ಮುಗಲಾಂಡ್ ಬರಂದ್ ಫುಲ್ ಪಾಡಿಯೆ ಪಾಡ್ದ್ ಉಲಯಿ ಬನ್ನಗ ಬರ್ಸ ಸ್ಟಾರ್ಟ್ ಅವ್ಲ ಮಲ್ಲ ಮಲ್ಲ ಪನಿ ಬರ್ಸ ಬೊಕ ಕುಡ ದೆತ್ತೆ ಇತ್ತೆ ದೆತ್ತುದು ಮುಲ್ಪ ಚೇರ್ಡ್ ಮಾತ ಪಾಡ್ದಿತ್ತೆ. ಮಾಮಿಲ ಹಸ್ಬೆಂಡ್ ಅಲ್ಪ ಕನಕದ ಕ್ಲೀನ್ ಮಂತೊಂದುಲ್ಲೆರ್ ಆರ್ ಮಿತ್ತರ್ದ್ ಗೆಲ್ಲ್ ಕರ್ತ್ ಪಾಡ್ಯೆರ್ ಇತ್ತೆ ಅವೆನ್ ಒತ್ತಾರೆ ಮಂತೊಂದುಲ್ಲೆರ್ ಅಕುಲು ಐಟ್ ಬಿಸಿ. ತೆಡಿಲ ಬರ್ಪುಂಡು ಇನಿ ಕಾಣೆನೆ ದೂರಡ್ 12 ಕಾಲಾಂಡ್ ನನ ಮೀನ್ ಫ್ರೈ ಮನ್ಪುವೆ ಅಕ್ಲೆ ಬಡಾವ್ ಮೀನ್ ಒಂಜಿ ಬೆಚ್ಚ ಬೆಚ್ಚ ಫ್ರೈ ಮನ್ಪುವೆ ಬತ್ತೆರ್ ಆಂಡಿ ಆಂಡ. ಮೀನ್ ಫ್ರೈ ಅಪ್ಪಲ ತಾರೆದೆಣ್ಣೆಡ್ ಮನ್ಪೊಡು ಎಡ್ಡೆ ಪರಿಮಳ ಮೀನ್ ಕಾಯಿನಾಗ ಉನ್ಕ ಉನ್ಕ ಪ್ಲೈನ್ ದಾಲ್ ಸಾರು ಮಂತಿದ್ದೀನಿ. ದಾಲ ಮಸಾಲ ಪಾಡ್ದಿಜಿ ಕಾಯಿ ಮುಂಚಿಲ ಒಗ್ಗರ್ನೆಲ್ಲ. ಹಾಂ ಅವು ತಬೂರು ವೈಟ್ ಆಗೆಲ್ಲಡಿತ್ತು ನಾನು. ಒಂತೆ ಮೀನು ರವೆ ಫ್ರೈ ಮಂತೆ ಒಂತೆ ಮಸಾಲ ಫ್ರೈ ಮಂತೆ. ದಾದನ 100 ರೂಪಾಯಿದ ಗಾಡಿ ಬೈದುಂಡು. ಪ್ಲಾಸ್ಟಿಕ್ದ 100 ರೂಪಾಯಿ 100 ರೂಪಾಯಿ ಅಂದಕ್ಕೆ ದಾದ ಅಂದಕ್ಕೆ ದೊಡ್ಡ ಟಬ್ಬು ಸಣ್ಣ ಟಬ್ಬು ಪ್ಲಾಸ್ಟಿಕ್ ಐಟಮ್ಸ್ಗೆ. ಎಂಚೂರು ಬಯ್ಯಡ್ ಕುಡ್ಲ ಪೋರೆ ಇತ್ತುಂಡು ಒಂಚೂರು ಕೆಲಸ ಇತ್ತುಂಡು. ಅಂಚನೆ ಒಂಜಿ ವಿಶಾಲ್ ಮಾರ್ಟಿಗೆ ಪೋರ್ಲ ಉಂಡು. ಅಂಚನೆ ನಮ್ಮ ಮಗಲಿಗೆ ನೀಟ್ ಎಕ್ಸಾಮು ಸೆಕೆಂಡ್ ರೀ ನೀಟ್ ಆವೊಂದುಂಡು ಮುರಂದ ಒರತ ರೀ ಒಂದು ನೀಟ್ ಕ್ಯಾನ್ಸಲ್ ಆಂಡ್. ಮಹಾಕಾಳ್ ತೂಲೆ ಮುಲ್ಪ ಗುರುಪುರದಲ್ಪ ಪೊಸ ಬ್ರಿಡ್ಜ್ ದಲ್ಪ ಪೋನ ತಿಕ್ಕುಂಡು ಮಹಾಕಾಳ್ ಈಶ್ವರ ದೇವೆರ್ ಬಾರಿ ಶೋಕು ತೋಜುಂಡು ತೂಯೆರೆ ಈ ಬರ್ಸದ ವೆದರ್ಗ್ಲ ಖುಷಿ ಆಪುಂಡು. ಅಂಚ ಅಲೆನ್ ಲೆತ್ತೊಂದು ಅಲ್ಪರ್ದ್ ವಿಶಾಲ್ ಮಾರ್ಟ್ ಪೋಪಿನಿ. ಎಂಕ್ ಚೂರು ಕೆಲಸ ಇತ್ತುಂಡು ಅವು ಆದಾನಗ ಎನ್ನ ಮಗಲ್ನ ಎಕ್ಸಾಮ್ ಆತುಂಡು 5:20 ಅಲ್ಪ ಪಿದಾಯಿ ಬತ್ತ್ ಉಂತುದಿತ್ತಲ್ ಅಲ್ಪ. ಅಂಚ ಅಲ್ಪರ್ದ್ ಬೊಕ್ಕ ಒಟ್ಟಿಗೆ ಎಂಕುಲು ನೆಕ್ಕ್ ಪೋಯ ವಿಶಾಲ್ ಮಾರ್ಟ್ಗ್. ವರ್ಷಗೊಂಜಿ ಚಪ್ಪಲ್ ಆವೊಡಿತ್ತುಂಡು ಅಂಚನೆ ಎಂಕೊಂಜಿ ಗಿಫ್ಟ್ ಎಲ್ಯ ಬಾಲೆದ ರಡ್ಡ್ ಡ್ರೆಸ್ ಬೋಡಿತ್ತುಂಡು ಅಂಚ ಬತ್ತಿನಿ. ಬೊಕ್ಕ ಬತ್ತಿ ಬೊಕ್ಕ ಜೋಕ್ಲೆಗ್ ಒಂಜೊಂಜಿ ತೋಜುಂಡು. ಅಂಚನೆ ಎನ್ನ ಮಗಲೆಗ್ ಒಂಜಿ ಡ್ರೆಸ್ ತೋಜಿಂಡು, ವರ್ಷಗೊಂಜಿ ಡ್ರೆಸ್ ತೋಜಿಂಡು, ಅಂಚ ಒಂಜೊಂಜಿ ಪಂದ್ ದೆತೊಂಡೆ ಜೋಕ್ಲೆಗ್. ಏತ್? ಅವೇ ಆ ವರ್ಷ ಸರಿ ಉಂಡು. ಅವು ಬೊಚ್ಚಿ ಕಲರ್, ಅವು ಕಲರ್ ಶೋಕ್ ಉಂಡು. ಹ್ಮ್ ಆಂಡ ಆವತ ಮಲ್ಲಾಪುಜತ ಆವತ. ಇತ್ತೆ ಫಾದರ್ಸ್ ಡೇಕ್ ಮಾತ ಎಡ್ಡೆ ಆಫರ್ ಬುಡ್ತೆರ್. ಎಡ್ಡೆ ಎಡ್ಡೆ ಕಲೆಕ್ಷನ್ಲ ಬೈದ್ಂಡ್. ಜೋಕ್ಲೆನ ಮಾತ ಮಸ್ತ್ ಕಲೆಕ್ಷನ್ ಇತ್ತ್ಂಡ್, ಆಫರ್ಲ ಇತ್ತ್ಂಡ್. ಎಂಕುಲು ಒಂಜಿ ಅರ್ಧ ಗಂಟೆದ ಶಾಪಿಂಗ್ ಮಂತ್ ಪಿದಡಿಯ, ಜಾಸ್ತಿ ಶಾಪಿಂಗ್ ದಾಲ ಇಜ್ಜಾಂಡ್. ಮೆನ್ಸ್ ಕಲೆಕ್ಷನ್ ಈ ಸರ್ತಿ ಸೆಟ್ ಪೂರ ಎಡ್ಡೆ ಬೈದ್ಂಡ್, ಕುರ್ತಾ ಟಾಪ್ಸ್ ಮಾತ. ಆಯ್ ದೆತ್ತೊಂಡತ್ತ ಸೇಮ್ ಪೀಸ್. ವುಮೆನ್ ಟೀ shirt ಮಾತ ಎಡ್ಡೆ ಕಲೆಕ್ಷನ್ ಉಂಡು. 99 ರುಪೀಸ್ ಮಾತ, 199, 99 ರುಪೀಸ್ ಮಾತ. ಎಂಕಲ್ನ ಶಾಪಿಂಗ್ ಆಂಡ್, ಎಂಕುಲು ನನ ಪಿದಾಡುವ. ನನ ಇಲ್ಲಡೆ ಪೋದು ತಿಕ್ಕುವ. ವರ್ಷ ಪಪ್ಪಗ್ ಒಂಜಿ ಗಿಫ್ಟ್ ರೆಡಿ ಮಂತುದೆ ಫಾದರ್ಸ್ ಡೇಗ್. ಬಾರಿ ಕ್ಯೂಟ್ ಆತುಂಡು, ಕ್ಯೂಟ್ ಆತುಂಡು. ಉಂದು ಯಾನ್ ಅಕುಲು ಸ್ಕೂಲ್ ಸುಮಾರು ಜನ ಮಂತಿತ್ತೆರ್, ಅಂಚ ಯಾನ್ ತೂದು ಯಾನ್. ಶರ್ಟ್ ಅತ? ಉಂದು ಫಸ್ಟ್ ಒಂಜಿ ಪ್ರಾಂಕ್ ಉಂಡು, ಬೊಕ್ಕ ಒಂದು ಗಿಫ್ಟ್ ಕೊರ್ಪುನಿ. ಕಣ್ಣು ಮುಚ್ಚಿಲಯೇ. ಆ ಕಣ್ಣು ಬುಲಾಲೆ. ಹಾಯ್ ಕೈ. Thank you, thank you. Happy Father's Day. Thank you, thank you, all the best. Open ಮನ್ಪ್ಲೆ. ಓಪನ್ ಮಲ್ಪರೆ ಚಾಲೆಂಜ್ ಪಪ್ಪುನವೆ ಓಪನ್ ಮಲ್ಪರೆ. ಆತೇನಾ? ಖಾಲಿ. Palayu, palayu, palayu. ಪಪ್ಪತ್ Happy Father's Day, I love you papa, love you. Open ಮನ್ಪ್ಲೆ, button ದಿಪ್ಲೆ. ಅಂಚೆನೆ ಆತೆ ಅವೇ ಶೋಕಿಯ. ಓಕೆ ಫ್ರೆಂಡ್ಸ್, ಮೊಕ್ಲೆನ ಈ ಫಾದರ್ಸ್ ಡೇ ದೊಟ್ಟಿಗೆ ಇನ್ನಿತಿ ಈ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲ. ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕುದ.